ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನಿ ಎಂಕುಲ್ ದೂರ ಪೋಂದುಲ್ಲ ಗೊತ್ತುಂಡೆ ಪೊಳ್ಳಲಿ ಶ್ರೀ ರಾಜರಾಜೇಶ್ವರಿ ದೇವಸ್ಥಾನಗ ಮುಲ್ಪ ಮೂಲಿತ್ತೆ ದಾದ ನಡತುಂದುಂಡಂದು ನಿಕಲೆಗ್ ಮಾತೆರೆಗ್ಲ ಗೊತ್ತುಂಡು. ಒಂಜಿ ತಿಂಗೊಲ್ದ ಜಾತ್ರೆ ಶುರುವಾದ ಮಸ್ತ್ ದಿನ ಆಂಡ್ ಎಂಕುಲ್ ಆಲ್ಮೋಸ್ಟ್ ಎಂಡ್ಗೆ ಬೈದಿನಿ. ಈ ವಿಡಿಯೋ ಬನ್ನಾಗ ಜಾತ್ರೆ ಮುಗ್ಗಿದು ಪುನಃ ದಾದನ ದಯಪಂಡ ನನ್ನ 2 ದಿನ ಉಂಡು ಅಂದು ಕೇಂಡೆಯಾನ್ ಅಂಚಾದು ಎಕ್ಸಾಕ್ಟ್ಲಿ ಏಪ ಶುರು ಆಯ್ನಿ ಏಪ ಎಂಡ್ ಆಪುನನ್ ಗೊತ್ತುಜಿ. ಬಟ್ ಒಂಜಿ ತಿಂಗೊಲ್ದ ಜಾತ್ರೆ ಎಂದು ಗೊತ್ತುಂಡು. ಏರ್ ಮಾತ ಪೋತರು ಪೊಳ್ಳಲಿಗೂ ಆಲ್ಮೋಸ್ಟ್ ಮಸ್ತ್ ಜನ ಮಿಸ್ ಮಲ್ಪಂದೆ ಪ್ರತಿ ವರ್ಷ ಪೋಪೇರು. ಮುಲ್ತಕುಲು ಅಂದತ್ತು ನಮ್ಮ ಊರ್ದಕುಲು ಬೇತೆ ಬೇತೆ ದೇಶಡು ಬೇತೆ ಬೇತೆ ಊರುಡಿತ್ತುಂಡಲ್ಲ ಒರ ಒಂಜಿ ಗಲ್ಲಿಗೆ ಒಂಜಿ 2 ದಿನ ಕಾಂಡಲ ಇಡೇ ಬತ್ತದು ಜಾತ್ರೆಡು. ಜಾತ್ರೆನ ಮಾತ ತೂದು ಸಂಭ್ರಮ ಸಡಗರನ್ನು ಜಾತ್ರೆದ ಮಾತ ತೂದು ಪೋಪೇರು. ಪೊಳ್ಳಲಿ ಜಾತ್ರೆ ಪಂಡ ಭಾರಿ ಖುಷಿಯತ್ತೆ ಮಾತೆರೆಗ್ಲ. ಸೊ ಇನಿ ಯಾನು ಈ ಕ್ಷೇತ್ರದ ಬಗ್ಗೆ ಕೆಲವೊಂಜಿ ವಿಷಯ ಮಾತ ಪನ್ಪೆ ಅಂಚೆನೆ ಯಾನ್ ಸುತ್ತ ನಿಕಲೆಗ್ ದೇವಸ್ಥಾನದ ಸುತ್ತಮುತ್ತ ತುಲೆಂಕುಲ್ ನಡತೊಂದು ಪೋನಗನೇ ಪಾರ್ಕಿಂಗ್ ಆಯ್ಬೊಕ್ಕ ಫುಲ್ಲು ಖುಷಿ ಮನಸ್ಸಿಗೆ ದಯಪಂಡ ಲೈಟಿಂಗ್ ಜನಕುಲ್ ನಡಪುನು. ಈ ಸಾದಿಡು ಇತ್ತೆ ಜಾತ್ರೆ ಬುಡ್ದು ಬಾಕಿದ ಟೈಮಡ್ ಇಂಚ ಮಾತ ಲೈಟಿಂಗ್ ಉಪ್ಪುಂಡ ಬಾಕಿದ ಟೈಮಡ್ ಇಂಚ ಮಾತ ಈತು ಜನ ನಡತೊಂದು ಉಪ್ಪಿರ ಈ ಜತೆ ಅವಂಜಿ ತೂಪುನ ಪೊರ್ಲೆ ಬೇತೆ ಬೊಕ ಈ ಸಾದಿಡ್ ನಮ್ಮ ಏಪಲ ಬೈದುಜ ಅಂಚೆ ಮೇನ್ ಎಂಟ್ರೆನ್ಸ್ ಉಂಡತೆ ಅಲ್ಪಡ್ದೆ ಬರ್ಪುನು ಏಪಲ ಒಂದು ಫಸ್ಟ್ ಟೈಮ್ ಇಂಚ ಪೋಪುನು ಪಾರ್ಕಿಂಗ್ ನಮ್ಮ ಕೌಲ್ ತಿಕ್ಕಿನಿ ಇಂಚ ಮಾತ ಉಂಡು ತೂದು ಖುಷಿ ಅಣ್ಣ ಒಂಚೂರು ತೂಲೆ ಬೊಕ್ಕ ಸುಮಾರು ವಿಷಯ ಪನರೆ ಉಂಡು ಕೆಬಿಕೊರರೆ ಇತ್ತೆ ತೂಲೆ ಒಂದೇನು ತೂಯರ ಏತು ಪೊರ್ಲತೆ ಒಂದೇನು ಮಾತ ತೂವೊಂದು ಏತ್ಲಾ ಇಂಚ ಸಂತೆ ಮಾತ ಇತ್ತುಂಡ ಇಂಚ ಲೈಟಿಂಗ್ ಜನಕುಲ್ ಮಾತ ಇತ್ತುಂಡ ಅವು ತೂಪುನ ಖುಷಿನೇ ಬೇತೆ. ಓಕೆ, ಈ ಕ್ಷೇತ್ರದ ಬಗ್ಗೆ ಒಂಚೂರು ವಿಷಯ ಶುರು ಮಲ್ಪೆ ಅನಿತೆ ಪನರೆ. ಪರಶುರಾಮ ಸೃಷ್ಟಿದ ಪವಿತ್ರ ಭೂಮಿ ನಮ್ಮ ದಕ್ಷಿಣ ಕನ್ನಡ ಅಥವಾ ತುಳುನಾಡು. ಸಕಲ ಭಕ್ತರ್ನ ಸಂಕಷ್ಟಲಿನ ನಿವಾರಿಸ ಒಂದು ಪುನಃ ತಪೋಭೂಮಿ. ಒಲ್ಪ ಪೊಂಡಲ ದೈವ ದೇವಾಲಯದ ಸಾನ್ನಿಧ್ಯಲು ತಿಕ್ಕೊಂಡು ಕರಾವಳಿದ ಉದ್ದಗ್ಲ ಅಸಂಖ್ಯಾತ ದೇವ ಸನ್ನಿಧಿಲು ಅಕಲ್ನ ಕಾರ್ಣಿಕ ಶಕ್ತಿಲೆದ ಮೂಲಕ ಭಕ್ತರ್ನ ಸಕಲ ಕಷ್ಟಲೇನು ನಿವಾರಿಸ ಒಂದುಂಡು. ಇಂಚಿನ ಕ್ಷೇತ್ರಲೆದ ಪೈಕಿ ಸುತ್ತ ಪಚ್ಚೆ ಬೊಕ್ಕ ರಮಣೀಯ ಪರಿಸರದ ನಡುಟು ಉಪ್ಪುನ ಪೊಳಲಿ ಶ್ರೀ ರಾಜರಾಜೇಶ್ವರಿ ಕ್ಷೇತ್ರ. ಈ ಕ್ಷೇತ್ರ ಮಸ್ತು ಪುರಾತನವಾಯಿನ ಒಂಜಿ ದೇವಾಲಯ. ಸಾವಿರಾರು ವರ್ಷದ ಇತಿಹಾಸ ಉಪ್ಪುನಂಚಿನ ಈ ದೇವಸ್ಥಾನನು ಸುರತ ಮಹಾರಾಜರು ನಿರ್ಮಿಸಾಯ್ನಿ ಪನ್ಪೇರು. ಪುರಾಣ ಕಾಲಡು ಸುರತ ಮಹಾರಾಜರು ವೈರಿಲಿನ ಆಕ್ರಮಣ ನಡೆತುದು ಯುದ್ಧಡು ಸೋತುದು ಮಾತೆಲ್ಲ ಕಳೆಯೊನ್ಮೇರು. ಅಪಗ ಅರೆಗು ವೈರಾಗ್ಯ ಬರ್ಪುಂಡು. ಈ ಸಂದರ್ಭಡು ಅರೆಗು ಸುಮೇಧಿ ಪನ್ಪುನ ವೈಶ್ಯ ಒರಿ ತಿಕ್ಕುವೆರು. ಇರುವೆರ್ಲ ಒಟ್ಟುಗೆ ಕಾಡ ಸಾದಿಡು ಪೋನಗ ಸುಮೇಧ ಮುನಿ ಪನ್ಪುನಾರ್ನ ಆಶ್ರಮ ತಿಕ್ಕೊಂಡು ಅರೆಡ ರಾಜೆ ಆರ್ನ ಕಷ್ಟನು ಪೂರ ಪನ್ಪೇರು. ಅಪಗ ಆ ಋಷಿ ಅರಸರಿಗೂ ಶ್ರೀ ರಾಜರಾಜೇಶ್ವರಿನ ಮಂತ್ರೋಪದೇಶ ಕೊರ್ದು ಧ್ಯಾನ ಮಲ್ಪರೆ ಪನ್ಪೇರು. ಆರ್ನ ಸೂಚನೆದ ಲೆಕ್ಕನೆ ರಾಜೆ ಶ್ರೀದೇವಿನ ಧ್ಯಾನಡು ಉಪ್ಪುನಗ ಒಂಜಿ ದಿನ ಕನಟ್ಟು ಆಸ್ಥಾನ ರೂಢಲರಾದು ಪರಿವಾರ ಸಮೇತ ಕುಲ್ಲುದಿತ್ತಿನ ಶ್ರೀದೇವಿನ ತೂಪೇರು. ಅರಸರು ಈ ವಿಷಯನು ಮುನಿಗು ಪನ್ಪೇರು. ಸುಮೇಧ ಮುನಿ ಅರಸರಿಗೂ ಆರು ಕನಟ್ಟು ಎಂಚ ತೂಯರು ಅಂಚನೆ ಮೂರ್ತಿನ ಸೃಷ್ಟಿಸಾದು ಪ್ರತಿಷ್ಠಾಪಿಸಾಲೆ ಪೂಜಿಸಾಲೆ ಅಂದು ಸಲಹೆ ಕೊರ್ಪೇರು. ಅಂಚನೆ ರಾಜೆಲ ಮಣ್ಣಿಡ್ದು ಪರಿವಾರ ಸಮೇತ ಶ್ರೀದೇವಿನ ಮೂರ್ತಿನ ಸೃಷ್ಟಿಸಾದು ಪೂಜೆ ಮಲ್ಪರೆ ಶುರು ಮಲ್ಪುವೆರು. ಇಂಚ ರಾಜೆ ದಾದ ಮಾತ ಕಳೆಯೊಂಡೆರು ಆ ಸಮಸ್ತ ರಾಜ್ಯಲ ಅರೆಗು ತಿಕ್ಕಡೆಗೆ. ಕ್ಷೇತ್ರದ ಆರಾಧ್ಯ ಮೂರ್ತಿ ಅಪ್ಪೆ ರಾಜರಾಜೇಶ್ವರಿ ಆಂಡಲ ವಿಶೇಷ ಸೇವಾದಿ ಪೂಜೆ ಸಲ್ಲಿಕೆ ಆಪುನು ಮಾತ್ರ ಪರಿವಾರ ದೇವತೆಲಿನ ಪೈಕಿ ಒರಿಯಾಯ್ನ ಸುಬ್ರಹ್ಮಣ್ಯಗು ಪನ್ಪುನ ಒಂಜಿ ವಿಶೇಷ. ಪೊಳಲಿ ಕ್ಷೇತ್ರಡು ವಿಶೇಷ ಪಂಡ ಪೊಳಲಿ ಜಾತ್ರೆ. ಮುಲ್ಪ ಜಾತ್ರಾ ಮಹೋತ್ಸವ ಒಂಜಿ ತಿಂಗಳು ನಡಪುಡು. ಜಾತ್ರೆದ ಸಂದರ್ಭಡು ಪೊಳಲಿ ಚೆಂಡು ಪನ್ಪುನ ಆಚರಣೆ ಲೋಕ ಪ್ರಸಿದ್ಧಿ ಆದುಂಡು. ಈ ಚೆಂಡನು ಈ ವರ್ಷ ಎಂಕು ತೂಪುನ ಭಾಗ್ಯ ತಿಕ್ಕದುಂಡು. ಇತೆ ಅನ್ನದ ಅಲಪಾತೆ ರುಜಿ ಈ ಪೊರ್ಲುನು ಈ ಚಂಡು ಗೊಬ್ಬುನ ಪೊರ್ಲುನು ఒక ಒಂಚೂರು ತೂಲೈತೆ. ಕೀಪ್ ವಾಚಿಂಗ್. ಜಪ್ಪುಲಿಗೆನಾ
ಕೆಲವರು ಪಾರ್ಕಿಗೆ ಓಲು ಅಂದ ಅಂದ ವಾಟರ್ ಮೆಲನ್ ಅತ್ತೇವು ಗೊತ್ತುಚಿ ಬಾಲೆ ಯಾನ್ ತೂತುಜು ನೀನ್ ಮಾತ ಏ ನಮ್ಮ ಅಡ್ಡ ಬರ್ಪನ ಅಂದ ಕಲಿ ಬಲೆ ಮತ್ತೆ ನೂಕೊಂದುಂಟು ಅಕುಲು ಅಂಚಿಪೋಯಿರತ್ತಾ ಆಚೀಚಿಗೆ ಡಾಡ Oh my god! ದೇವ ಬೊಬ್ಬಿನೇ ತಾಗಣ ಪಾಪಾರಿ ಸರಿ డాడీ నాడోడు బాలి రష్ ఓడిపోయారు ಮಸ್ತ್ ಡಿಟೋರೇಟೆಡ್ ಆಗಿ ಬತ್ತೆ ಬಲೆ ಅದು ಯಾವುದು ಸಫಿಷಿಯೆಂಟ್ ಆತ ಡಿಟೋರೇಟೆಡ್ ಆಗ್ತಿದೆಯಾ ಡಿಟೋರೇಟೆಡ್ ಆದರೆ ಒಂದೊಂದೆಲ್ಲ ಇಂಗ್ಲೀಷ್ ಅವು ಎಲ್ಲ ಪಾತ್ರೆ ಉಂಟು ಇಲ್ಲ ಹೌದು ಅತ್ತ ಅವು ಒಂದು ಬಯರ್ ಬೈದಿನದ್ದು ಅವು ನಮಗೆ ಲಾಭ 5 ಬೊಕ್ಕ ನಿಕ್ಲೆ ನಾವು 5 ಬೈದಿನ ಎಲ್ಲ ಕಬಾಂಡ ಯಾರು ಎಷ್ಟು ಕಟ್ಟು ಮಾಡಿಕೊಂಡು
ಮಹಿಷಾಸುರನ ವೇಷ ಅದು ಅಲ್ಲ ಅವ್ಳು ಕೊಂಬು ತೋಜುಣ ಅಲ್ಲ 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 ಅವಳು ಲೈಟ್ ಕಣ್ಣು ಮಹಿಷಾಸುರ ಅಂದ್ ಓಕೆ ತೂಯರತ ಈ ಕ್ಷೇತ್ರದ ಬಗ್ಗೆ ಒಂದು ಜಾತು ವಿಷಯ ಪಂಡೆ ಅಂಚನೆ ಏರ್ಮಾತ ಪೊಳಲಿ ಜಾತ್ರೆಗೆ ಬೈದು ಜರು ಈ ವಿಡಿಯೋದ ಮುಖಾಂತರ ನಿಕುಲು ಅಡೆಗೆ ಪೋದು ಬತ್ತಿನ ಅಂಚಿನ ಎಕ್ಸ್ಪೀರಿಯನ್ಸ್ ತಿಕ್ಕಣ ಅಂದೆನ್ನುವೆ ಎಂಕುಲಿತೆ ಮುಲ್ತು ಪಿದಾಡಿಯ ಮುಲ್ತು ಬೊಕ್ಕ ಎಂಕುಲು ಪಿರೋಂಜಿ ಜಾಗಗ್ಲ ಪೋದಿತ್ತ ಆ ಒಡೆ ಏನು ಗೊತ್ತಾವಡು ಪಂಡ ನಿಕುಲು ನೆಕ್ಸ್ಟ್ ವಿಡಿಯೋಗೋಸ್ಕರ ಕಾಪೋಡು ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಅಂಡ್ ಸಬ್ಸ್ಕ್ರೈಬ್ ಪಿರತಿಕ್ಕು ಆಯ್ನಾತು ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್